ಗೋಬಿ ಬೊಕ್ಕ ಬಚ್ಚಂಗಾಯಿ ಬೊಕ್ಕ ಸರ್ಪುರಿ ಸೋಡ ಸರ್ಬತ್ ಉಂಡು. ಆತೇನಾ? ಗೋಲಿ ಬಜ್ಜಿ ಉಂಡು. ಗೋಬಿ ಮಂಚೂರಿಗೆ ಮಸಾಲೆ. ನಮ್ಮ ಸಂಚಾರಿ ಸ್ಟುಡಿಯೋದ ಪದಾಧಿಕಾರಿನ ಒಬ್ಬರು ಬರ್ತಿದ್ದೀರಿ. ನಮ್ಮ ಮೌನ ಇಂಚು ಇಂಚು ಉಂಡು. ಮನಸ್ಸುಂಡೆ ನೀ. ನೀವು ಅಧ್ಯಕ್ಷರು ಸಂಚಾರಿ ಸ್ಟುಡಿಯೋ. ಕಾರ್ಯದರ್ಶಿ. ಬರೋಡು ಒಂದು ಬರೋಡು. ಗೊಬ್ಬರ ಕೆಸದ ಗಡ್ಡಿ. ಯಾವ್ದ ಗೊಬ್ಬರ? ಯಾವ್ದ ಮತ ಗೊಬ್ಬರ? ಜೋರಾದ ಚಪ್ಪಲೆಯೊಂದಿಗೆ ವೇದಿಕೆ ಬರಮಾಡಿಕೊಳ್ತಾ ಇದ್ದಾವೆ. ಇಡೀ ಗದ್ದೆಗೆ ಬೋಡಪ ನೀರಿನ ವ್ಯವಸ್ಥೆ. ಮಧ್ಯಾಹ್ನ ಮನಸ್ಸು ಮಲ್ಪರ ಇಡೀ ತೋಟ ನಮಕ್ ಮುಡಿದು ಬರ್ತಾರೆ. ಆರ್ನ ಜಾಗಡಿನಿ ಆ ತೋಟಕ್ಕೆ ಬೋಪನ ಸ್ವಾಧೀನ ನಮಕ್ ವಯಸ್ಸಾದ ಕೊಡ್ತಾರೆ. ಇನ್ನಿತ ಅನ್ನದಾನದ ಪ್ರಾಯೋಜಕರ್ಲಾಕಲು ಒಂದು ಜೋರಾದ ಚಪ್ಪಲೆಯೊಂದಿಗೆ ಶ್ರೀಯುತ ನಾರಾಯಣಗೌಡ ಹರ್ಪಲ, ನನರಿಯ ವಿಶೇಷವಾದ ವ್ಯಕ್ತಿ ಶ್ರೀಯುತ ಲಕ್ಷ್ಮಣಗೌಡ ಕಲ್ಲೇರಿ. ಇಡೀ ಡಿಜೆ ಸೌಂಡ್ಸು ಶಾಮಿಯಾನ ಶೀಟ್ ಜೋರಾಣ ಚಪ್ಪಲೆ. ಶಾಸ್ತಾರ ಫ್ರೆಂಡ್ಸ್, ಲಕ್ಷ್ಮಣಗೌಡ ಕಲ್ಲೇರಿ ದಯವಿಟ್ಟು ಬರಬೇಕು. ಲಕ್ಷ್ಮಣಗೌಡ ಕಲ್ಲೇರಿ ದಯವಿಟ್ಟು ಬನ್ನಿ. ಇಡೀ ಕಾರ್ಯಕ್ರಮದ ರೂವಾರಿಲ ಶ್ರೀಯುತ ಸಂತೋಷ್ ಫ್ರಮರ್ದಾಲ ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಇಡೀ ಕಾರ್ಯಕ್ರಮದ ಹೈ ಡೆಫಿನಿಷನ್ ಒಂದು ಯೂಟ್ಯೂಬ್ ಚಾನೆಲ್ ಅನ್ನು ಮಾಡಿಕೊಂಡು ಅದರ ನಮ್ಮ ಕೂಲು ಕುಸಾಲ್ ಕಲಾವಿದರನ್ನ ಉಸ್ತುವಾರಿಲಾರು ಅದಕ್ಕೋಸ್ಕರ ಅರಿನ ವೇದಿಕೆಯಲ್ಲಿ ತೊಂದಲ್ಲ. ದಯವಿಟ್ಟು ಸಂತೋಷ್ ಕುಮಾರ್, ಪ್ಲೀಸ್ ಆನ್ ಸ್ಟೇಜ್. ಹಾಗೆ ಶ್ರೀಯುತ ಬಾಲಕೃಷ್ಣ ಗೌಡ ಹಾರ್ಪಲ ಅವರ ಜಾಗದಲ್ಲಿ ಕೂಡ ನಮ್ಮ ವ್ಯವಸ್ಥೆಯನ್ನು ತೊಡಗಿಸಿಕೊಂಡಿದ್ದೇವೆ. ಬಾಲಕೃಷ್ಣ ಗೌಡ ಹಾರ್ಪಲ ಹಾಗೆ ಶ್ರೀಯುತ ಬಾಲಕೃಷ್ಣ ಪವಿತ್ರ ಕನ್ಸ್ಟ್ರಕ್ಷನ್ ಮಂಗಳೂರು ಇದರ ಮಾಲಕರು ಕೂಡ ದಯವಿಟ್ಟು ಬರಬೇಕು. ಅವರು ಇಲ್ಲ, ಅವರ ಅನುಪಸ್ಥಿತಿಯಲ್ಲಿ ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತದೆ. ಈ ಸಂದರ್ಭದಲ್ಲಿ ಚಂದ್ರಹಾಸಗೌಡ ತ್ರಿಜಾಲ್ ಕೂಡ ನಿಮ್ಮನ್ನ ನೆನಪಿಸಿಕೊಳ್ತಾ ಇದ್ದೇವೆ. ಅವರ ಮುಖೇನ ಇವತ್ತು ಅನ್ನದಾನದ ವ್ಯವಸ್ಥೆಗೆ ನಾವೆಲ್ಲರೂ ಕಾರಣೀಭೂತರಾಗ್ತೇವೆ. ದಯವಿಟ್ಟು ಜೋರಾದ ಚಪ್ಪಲಿಯೊಂದಿಗೆ ನಿಮ್ಮನ್ನೆಲ್ಲರನ್ನು ಕೂಡ ಅಭಿನಂದಿಸುತ್ತಾ ನೇರವಾಗಿ ಧನ್ಯವಾದ ಸಮರ್ಪಣೆ ನಂತರ ಅಂಕಣದಲ್ಲಿ ಉದ್ಘಾಟನೆ ಆಗತ್ತೆ. ಮುಂದಕ್ಕೆ ಮಕ್ಕಳಿಗೆ ಆಟೋಟ ಸ್ಪರ್ಧೆಗಳಿರುತ್ತೆ. ಈ ಕಾರ್ಯಕ್ರಮ ನಮ್ಮನ್ನು ಸೇರಿಕೊಂಡಿರುವವರು ಶ್ರೀಯುತ ಹರೀಶ್ ಶೆಟ್ಟಿ ಗೋಲಿ ತೊಟ್ಟು, ಇವತ್ತಿನ ರೆಫ್ರಿಗಳು ಶ್ರೀಯುತ ಪ್ರವೀಣ್ ಕುಮಾರ್ ಪಡವೆಟ್ಟು, ಶ್ರೀಯುತ ಅನಿಲ್ ಅಕ್ಕಪ್ಪಾಡಿ, ಶ್ರೀಯುತ ರಾಜೇಶ್ ನಾಯ್ಕ್ ಕಡಬ, ನಿಮ್ಮೆಲ್ಲರನ್ನು ಕೂಡ ಸ್ವಾಗತಿಸಿಕೊಂಡು ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. Thank you. ಗೌರವಾರ್ಪಣಾ ಕಾರ್ಯಕ್ರಮವನ್ನು ನಡೆಪಾದ ಕೊರನಂಚಿನ ಮಾಂತ ಗಣ್ಯರಿಗೆ ಧನ್ಯವಾದಗಳು. ಉದ್ಘಾಟನೆ ಪೂರ್ವದ ಸಮಯ ಈ ಸಂದರ್ಭದಲ್ಲಿ ಶಾಸ್ತ್ರ ಸರ್ವ ಜೋರಾದ ಚಪ್ಪಾಳೆಯೊಂದಿಗೆ ನಿಮ್ಮನ್ನು ಸ್ವಾಗತ ಮಾಡಿಕೊಳ್ಳೋಣ. बोलो भारत माता की, बोलो भारत माता की! ಒಂದೇ ಒಂದೇ ಒಂದೇ. ಈಗ ಕಾಯಿ ನಮ್ಮ ವೀರ ಯೋಧರನ್ನು ನೆನಪಿಸಿಕೊಳ್ಳುವಂತ ಸಮಯದಲ್ಲಿ ಇದ್ದೇವೆ. ನಮ್ಮ ರಾಷ್ಟ್ರದ ವೀರ ಸೇನಾನಿಗಳಿಗೆ ಒಂದು ಜೋರಾದ ಜಯಕಾರ ಹಾಕಬೇಕು. ಈ ದೇಶದ ಸೈನಿಕರಿಗೆ, ಈ ದೇಶದ ಸೈನಿಕರಿಗೆ. Thank you. ಈ ಸಂದರ್ಭದಲ್ಲಿ ಎಸ್ ಚಪ್ಪಾಳೆಯೊಂದಿಗೆ ಸ್ವಾಗತ ಅಭಿನಂದನೆ. Right man in the right post mister Praveen Kumar. ಈ ಸಂದರ್ಭದಲ್ಲಿ ಆಯುಷ್ ಕಲ್ಲೇರಿ ದಯವಿಟ್ಟು ಬರಬೇಕು ಅಂತ ಇಲ್ಲಿಗೆ. ಆಯುಷ್ ಕಲ್ಲೇರಿ is selected for the state level long jump, please. ಶ್ರೀಯುತ ಸಿದ್ದರಗೌಡ ತುರಿಯಾಲ್ ಅವರಿಗೆ ಶಾಲನ್ನು ಹಾಕಿ ಗೌರವಿಸಬೇಕು. ಎಸ್, ಆಯುಷ್ ನಮ್ಮ ಊರಿನ ಹುಡುಗೆ. ಇಡೀ ಏನ ಜಾತ್ರೆ ಒಟ್ಟಿಗೆ ಹೋದು ಹೋದರ ಜಾತ್ರೆ ಬೇಕು ಭಿನ್ನ ಈ ಸಂದರ್ಭದಲ್ಲಿ ರವೀಂದ್ರ ಶೆಟ್ಟಿ ಅವರ ಮಕ್ಕಳನ್ನು ಕೂಡ ಅಭಿನಂದಿಸ್ತಾ ಇದ್ದಾವೆ. ಈ ಮುಖೇನ state level the long jump competition. ಸಂದರ್ಭದಲ್ಲಿ ನಾವು ಇಲ್ಲಿಗೆ ಬರಮಾಡಿಕೊಳ್ತಾ ಇದ್ದಾವೆ. ಶ್ರೀಯುತ ಎಸ್ ಶೀನಪ್ಪಗೌಡ ಅವರ, ಪ್ಲೀಸ್. ಬನ್ನಿ. ಇಡೀ ನಮ್ಮ ಊರು ತಾನಿ ಮಾಸ್ಟರ್ ಅದ್ಭುತವಾಗಿ ಕಂಠ ಸಿರಿ ಕೂಡ ಇಡೀ ಕಾರ್ಯಕ್ರಮ ನಿರೂಪಣೆ ಮಾತ್ರ ಜನ ಶೀರಪ್ಪ ಗೌಡ ಅವರ ಮೇಲೆ ಪ್ಲೀಸ್. ಶ್ರೀಯುತ ರವಿಚಂದ್ರಗೌಡ ಪೂಜಾ ಅವರಿಗೆ ಶಾಲನ್ನು ಹಾಕಿ ಅವರನ್ನು ಗೌರವಿಸಬೇಕು. ಸಂಜೆ ತನಕ ನಮ್ಮೊಟ್ಟಿಗೆ ಇರ್ತಾರೆ ಅವರು. Thank you so much. ಈಗ ಎಲ್ಲಿಯ ಪರಿಚಯ ಮಾಡಿಕೊಂಡು ಕಾರ್ಯಕ್ರಮ ಮುಗಿದುವಲ್ಲ. ಶ್ರೀಯುತ ಪ್ರಕಾಶ್ ಪೂಜಾರಿ ರಾಮನಗರ, ಶ್ರೀಯುತ ಜಯಪ್ರಕಾಶ್ ಕಾರಮನೆ, ಶ್ರೀಯುತ ಲಕ್ಷ್ಮಣಗೌಡ ಕಲ್ಲೇರಿ, ಶ್ರೀಯುತ ರಾಕೇಶ್ ಗೌಡ ಗರಿಗಲ್ಲು, ಶ್ರೀಯುತ ಸ್ವಸ್ತಿಕ್ ಮಾಯ್ತರೋಡಿ, ಅಚ್ಚು ಗರಿಗಲ್ಲು, ಗಿರೀಶ್ ಮಡವೆಟ್ಟು, ಸುರೇಶ್ ಗರಿಗಲ್ಲು, ಚೀಕು ತಾರಾಮನೆ, ಮಿಥುನ್ ಗೌಡ, ಸುಕುಮಾರ್, ಅಶೋಕಾಚಾರ್ಯ. ಇವತ್ತು ಇಡೀ ದಿವಸ 10 ಸಾಂಗ್ ಅನ್ನು ಹಾಕ್ಲಿಕ್ಕಿದ್ದಾರೆ. ದೊಡ್ಡ ಚಪ್ಪಾಳೆ ನೀಡೋರು. ಶ್ರೀಯುತ ಕುಶಲಗೌಡ ಮರವಾಡಿ, ಶ್ರೀಯುತ ಸೋಮಶೇಖರ್, ಮಿಸ್ಟರ್ ಕಾರ್ತಿಕ್, ಶ್ರೀಯುತ ಸದಾನಂದ, ಮಿಸ್ಟರ್ ಸತೀಶ್ ಗೌಡ ಸಿರಗತ್ತೆ, ಮಿಸ್ಟರ್ ಚರಣ್ ಮಧುಮಗ ರಾಮಕೃಷ್ಣ ಹುಣಸೆಗಟ್ಟು, ಧನಂಜಯಗೌಡ ಗರಿಕಾವು, ಲೋಕೇಶ್ ರಾಮನಗರ, ಪಚ್ಚು, ಮಿಸ್ಟರ್ ಉದಯ, ಒಬ್ಬ ಅದ್ಭುತವಾಗಿರ್ತಕ್ಕಂಥ ಕಾರ್ಯದರ್ಶಿ ಉದಯಗೌಡ ಮತಿಗಟ್ಟೆ, ಹಾಗೆ ಶ್ರೀಯುತ ಭರತ್ ಗೌಡ ಕಾರ್ಯದರ್ಶಿಗಳು, ಕ್ರೀಡಾ ಕಾರ್ಯದರ್ಶಿಗಳು, ಕೂಲ್ ಕುಶಾಲದ ಜವಣೆ ದಿನೇಶ್ ನಾಯ್, ಮಿಸ್ಟರ್ ಪವಿತ್ರ, ಮಿಸ್ಟರ್ ಪ್ರವೀಣ್ ಮೂಲೆಮನೆ, ಒರೆನೋಡಿ ಕೂಲ್ ಕುಶಾಲ್ ಹಿಂದೂ ಜಾಗರಣ ವೇದಿಕೆ ಉಸ್ತುವಾರಿಗಳು ಅನಿಲ್ ರೈ ಹಾರ್ಪಲ, ಸತೀಶ್ ಗೌಡ ಕೇಶವ ಅಲಸೆಗಟ್ಟೆ, Praveen Garikavu, the long man Swaroop Shetty, mister cool Kushal Subbu, mister Prasad Purandaregowda Pattamajalu, the mister Shivaprasad Tukkala, mister Subrahmanya and Mahesh, ಹಾಗೆ ಶ್ರೀನಿವಾಸ ಗಡಿಗಲ್ಲು ಅವರೊಟ್ಟಿಗೆ ನಾನು ಒಂದು ಜೋರಾದ ತಪ್ಪಲೆಯೊಂದಿಗೆ ಎಸ್ ಕುಶಾಲ್ ಇವೆಲ್ಲರೂ ಕೂಡ ಅಭಿನಂದಿಸುತ್ತಾ ನೇರವಾಗಿ ಪಂದ್ಯಾಟಗಳು ಈಗ ಪ್ರಾರಂಭ ಆಗಿದೆ. Thank you so much. ಇತ್ತೆ ನಮ್ಮನ್ನು ಮಾತಿನ ಉದ್ದೇಶ ಶ್ರೀಯುತ ಪ್ರವೀಣ್ ಮಾತಾಡಲಿಕ್ಕಿದ್ದಾರೆ. ನಾನು ಮಾತಾಡ್ಲಿಕ್ಕೆ ಏನಿಲ್ಲ, ಯಾಕಂದ್ರೆ ಈ ಒಂದು ಪ್ರೋಗ್ರಾಮ್ ಅನ್ನು ನಾನು ವಾಟ್ಸಪ್ ಅಲ್ಲಿ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಹಾಕಿದಾಗ ನನ್ನ ಗ್ರೂಪ್ ಉಂಟು, ಆರ್ಮಿ ಗ್ರೂಪ್ ಅಲ್ಲಿ ಒಂದು 2000 ಜನರು ಅದಕ್ಕೆ ಎಲ್ಲರೂ ಶುಭ ಹಾರೈಸಿದ್ದಾರೆ. ಎಲ್ಲರೂ ನಿಮಗೆ ಶುಭಾಶಯಗಳು ಎಂದು ಅವರು ಹೇಳಿದ್ದಾರೆ. ಹಾಗಾಗಿ ಇದು ಎಲ್ಲ ಸೈನಿಕರ ಪರವಾಗಿ ನಾನು ಶುಭಾಶಯ ಕೋರುತ್ತಿದ್ದೇನೆ. ಈ ಒಂದು ಕಾರ್ಯಕ್ರಮವನ್ನು ಸಾರಾಯಿನ ಭೂಮಿಗೆ ಅಪ್ಪಳಿಸಪನ ಮುಖೇನ ಉದ್ಘಾಟನೆ ಮತ್ತು ನಂಜಿನ ಪ್ರವೀಣ್ ನೆಲ್ಯಾಡಿ ನಿವೃತ್ತ ಸೈನಿಕರು ಇವರಿಗೆ ಮುಲ್ಪ ಸೇರಿದ ಮಾಂತ ಸಮಾಜ ಮುಖಿ ಜವನಿಯರು, ಹಿರಿಯ ನಾಗರಿಕರು, ಪೊಂಜನಾಗಲಿ, ಅಕ್ಕನಾಗಲಿ, ಅಣ್ಣನಾಗಲಿ ಮಾಂತರ ಮನವತ್ತು ಇವರಿಗೆ ಹೃತ್ಪೂರ್ವಕ ಅಭಿನಂದನೆ ಸರ್. ಪ್ಲೀಸ್ ಎಲ್ಲ ಮಕ್ಕಳು ಕೇಳ್ಕೊಳ್ಳಿ, ಈ ನಿಯಮಕ್ಕೆ ಬದ್ಧರಾಗಿರುವಂತಹ ಮಕ್ಕಳು ಮಾತ್ರ ಈ ಅಂಕಣದಲ್ಲಿ ಇರಬೇಕು, ಇಲ್ಲಾಂದ್ರೆ ಅಂಕಣ ಬಿಟ್ಟು ಮನೆಗೆ ಹೋಗ್ಬೋದು. Very clear. ನಿಕ್ಲು ಏರ್ನ ಕಣ್ಣುಗಳ ನೀರು ಚೇಪು ನಿಂತು ಇಂತಿನ ಗ್ರೌಂಡ್ ಬಿಟ್ಟುಕೊಳ್ಳಿ. ಇಲ್ಲಲ್ಲ, ಕೆಲಸ ಯಾರು ಮಾಡೋದಿಲ್ಲಲ್ಲ, ಯಾರ ಮೇಲೆಗೂ ನೀರನ್ನು ಚೆಲ್ಲುವಾಗಿಲ್ಲ. ನಿಮಗೆ ಇಡೀ ಗದ್ದೆಯನ್ನು ಕೊಟ್ಟಿದ್ದೇವೆ. ಕಾರಣ ಇದೆ, 2 ವರ್ಷ ಹಿಂದೆ ಒಂದು ಮಗುವಿನ ಕಣ್ಣು ಹೋಗಿದೆ. ಇದು ನಡೆದದ್ದು ಘಟನೆ. ಯಾರಾದ್ರೂ ಕೈಯಿಂದ ನೀರು ಅಥವಾ ಮಣ್ಣನ್ನು ಎಸೆದ್ರೆ ನೀವು ಅಂಕಣ ಬಿಟ್ಟು ಮನೆಗೆ ಹೋಗ್ಬೋದು. ಸರಿನಾ? ಒಪ್ಕೊಂತೀರಲ್ವ ನೀವು? ಸೀದಾ ಅಲ್ಲೋಗಿ ಒಂದು ಒಳ್ಳೆ ಡಿಜೆ ಬರುತ್ತೆ, ಕುಣೀರಿ ಅಲ್ಲಿ ಹೋಗಿ. ಸೌಂಡ್ ಓಪನ್ ಡಿಜಿಯೋ ಅಲ್ಪ ರಿಂಚಿ ಬರ್ಬೇಕು, ಗೋಡೇರು ಬರಡು ಗೋಡೇರು. ಯಾ ಈ ಸಂದರ್ಭದಲ್ಲಿ ಶ್ರೀತ ಶಿವಪ್ರಸಾದ್ ಅಭ್ಯರ್ಥಿ ನಿಮ್ಮನ್ನು ಕೂಡ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಂಡು ಕಾರ್ಯಕ್ರಮ ಮುಂದುವರಿಸ್ತಾ ಇದ್ದೇವೆ. ಗಣಪಯ್ಯಣ್ಣ ಸುಮ್ಮನೆ ಮೇಲಿನ ರಡ್ಡಿ ನಂಬರ್ ತೇರುಳ ಅರಸಿನಗಟ್ಟೆ ವಿಶ್ವನಾಥನ 4ನೇ ನಂಬರ್ಲ ಕಾಣಮನೆ ಚುಕ್ಕಣ್ಣ 3ನೇ ನಂಬರ್ ತೇರುಗಳು ಕರೆಕ್ಟ್ ಬರುದು. ಹಾರ್ಪಲ ಗೊತ್ತು ಸ್ವರೂಪ್ ಶೆಟ್ರಣ್ಣ ಅಂಚನೆ ಗಡಿಕಲ್ ಸುಬ್ರಹ್ಮಣ್ಯನಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪುರಂದರ ಡೆಂಜ ಅಧ್ಯಾಪಕರು ಪುಚ್ಚೇರಿ ಶಾಲೆ ಇವರು ಆಗಮಿಸಿದ್ದಾರೆ. ಸರ್, ನಿಮಗೆ ಸ್ವಾಗತ. ಧನ್ಯವಾದಗಳು. ಶ್ರೀಯುತ ದೀಪಕ್ ನೆಲ್ಯಾಡಿ ದಯವಿಟ್ಟು ಮುಂದಕ್ಕೆ ಕಮೆಂಟ್ರಿಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಶ್ರೀಯುತ ದೀಪಕ್ ನೆಲ್ಯಾಡಿ. ನಿಗಲಂತೆ ತಿರ್ಗಾರವಲ್ಲಿ ತಿರ್ಗಾರವಲ್ಲಿ ಕರೆಕ್ಟ್ ಬಿಡೋಡು ದುಡ್ಡು ಮಗ. ಈ ಕಾರ್ಯಕ್ರಮದ ವಿಡಿಯೋ ಚಿತ್ರೀಕರಣ ಮಾಡುತ್ತಿದ್ದಾರೆ ಹೈ ಡೆಫಿನಿಷನ್ ಕ್ಯಾಮರಾದ ಮುಖಾಂತರ. Come on, guys, come on. ಇಡುವ, ಇಡುವ. ಅಲ್ಲ, ಅಲ್ಲ ಬಿಡಿ, ಅಲ್ಲ ಬಿಡಿ, ಅಲ್ಲ ಬಿಡಿ, ಅಲ್ಲ ಬಿಡಿ. ಆ ತೀನಾಮನೆ ಸುತ್ತ ಒಂದು ಈಗಲೂ ಶ್ರೀರಾಮ ಫ್ರೆಂಡ್ಸ್ ಮಾದೇರಿ. ಜೈ ಶ್ರೀರಾಮ್ ಗೆಳೆಯರ ಮನಗ. ಎಸ್ ಪ್ರವೀಣ್ ಕುಮಾರ್. ಗೋಸ್ಕರ ಸ್ಪರ್ಧೆಗಳು ನಡೆಯಲು ಎಲ್ಲಾ ತಯಾರಿಗಳು ಮುಗಿದಿದೆ. ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಿಕೊಡ್ಲಿಕ್ಕಿದ್ದಾರೆ. ಮುಪ್ಪರ್ದೆಂಟೆ ನಾನು ಕರೆಕ್ಟ್ ಬರ್ತೀನಿ. ಒಂಜಿ ಬಲಿಪುರ ಸ್ಪರ್ಧೆ, ಬೊಕ್ಕೊಂಜಿ ಬಾಲ್ ಪಾಸಿಂಗ್. ಅಂಚನೆ ಒಂಜಿ ಬೊಕ್ಕ 2ನೇ ತರಗತಿ ಕ್ಲಾಸ್ ನ ಪೊಣ್ಣು ಜೋಕ್ಲೆಗೆ ಬಲಿಪುರವು ಬೊಕ್ಕ ಬಾಲ್ ಪಾಸಿಂಗ್. ಅಂಚನೆ ಮೂಜಿ ಬೊಕ್ಕ 4ನೇ ಕ್ಲಾಸ್ ನ ಆನ್ ಜೋಕ್ಲೆಗೆ ಬಾರಿದ ಕಂಬಗು ಬರ್ತುನ ಚಿನ್ನವು ಬೊಕ್ಕ ಬಲಿಪುರ ಸ್ಪರ್ಧೆ. ಮೂಜಿ ಬೊಕ್ಕ 4ನೇ ಕ್ಲಾಸ್ ನ ಪೊಣ್ಣುಲೆಗೆ ಬಲಿಪುರ ಸ್ಪರ್ಧೆ ಬೊಕ್ಕ ಬಾಲ್ ಪಾಸಿಂಗ್. 5, 6, 7ನೇ ಕ್ಲಾಸ್ ನ ಆನ್ ಜೋಕ್ಲೆಗೆ ಪಿರ ಪಿರ ಬಲಿಪುರಂಜಿನ ಹಿಮ್ಮುಖ ಓಟ ಬೊಕ್ಕ ಓಟ ಸ್ಪರ್ಧೆ. 5, 6, 7ನೇ ಕ್ಲಾಸ್ ನ ಪೊಂಜೋಕ್ಲೆಗೆ ಪಿರ ಪಿರ ಬಲಿಪುರಂಜಿನ ಹಿಮ್ಮುಖ ಓಟ ಬೊಕ್ಕ ಓಟದ ಸ್ಪರ್ಧೆ. ಅಂಚನೆ 8, 9, 10 ಈ ಕ್ಲಾಸ್ ನ ಆಂಜೋಕ್ಲೆಗೆ ಉಪ್ಪುದ ಮುಡಿ ಮತ್ತೊಂದು ಬಲಿಪುರಂಜಿನ ಸ್ಪರ್ಧೆ ಬೊಕ್ಕ ಪಾಲೇದೆ ಬಲಿಪುರಂಜಿನ ಸ್ಪರ್ಧೆ. 8, 9, 10ನೇ ಕ್ಲಾಸ್ ನ ಪೊಂಜೋಕ್ಲೆಗೆ ಉಪ್ಪುದ ಮುಡಿ ಮತ್ತೊಂದು ಬಲಿಪುರಂಜಿನ ಸ್ಪರ್ಧೆ ಬೊಕ್ಕ ಪಾಲೇಡು ವೈಪುರಂಜಿನ ಸ್ಪರ್ಧೆ. ಅಂಚನೆ ಗ್ರೇಡ್ ಮಾದರಿತ ಕೆಸರುಗದ್ದೆ ಹಗ್ಗ ಜಗ್ಗಾಟ ಪೊಂಜನಗಲ 8 ಜನತ ತಂಡ. ಎಸ್ ಕುಶಲಮನ್ನ ಇನ್ನು ಮುಂದಕ್ಕೆ ಚೀನಪ್ಪ ಬರಮೇರು ಮತ್ತು ದೀಪಕ್ ನಡೆಸ್ತಾರೆ. ದೀಪಕ್ ಬನ್ನಿ. ಎಸ್ ಹರೀಶ್ ಹತ್ರ ಪ್ಲೀಸ್ ಹೋಗಿ ಹೋಗಿ. ಎಸ್ ಕರೆಕ್ಟ್, ಅದೇ 1ರಿಂದ 5ನೇ ಕ್ಲಾಸ್ ಅಲ್ಲಿ ಹೋಗಿ ಅಂತ ಹೇಳಿದ್ರು. Another instructions for participants. ದಯವಿಟ್ಟು ಯಾರಲ್ಲಿಯಾದ್ರೂ ಬಂಗಾರದ ಉಂಗುರ, ಚೈನ್ ಇತ್ಯಾದಿಗಳಿದ್ರೆ ದಯವಿಟ್ಟು ಕೌಂಟರ್ ಅಲ್ಲಿ ಒಪ್ಪಿಸಿ. ಒಂಜಿ ವೇಳೆ ಪಾಡೊಂದಿತ್ತು ಕಂಡಡು ಬಿಟ್ಟು ನಾವು ಮಾಪಣ್ಣಗಳ ಸುಬ್ರಾಯಗಳ. ಈ ಸಂದರ್ಭದಲ್ಲಿ ಪುಚೇರಿ ಶಾಲೆಯ ಶಿಕ್ಷಕ ಶಿಕ್ಷಕರನ್ನು, ಕಡುಮೆಟ್ಟಿ ಶಾಲಾ ಶಿಕ್ಷಕ ಶಿಕ್ಷಕಿಯರನ್ನ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಿಕೊಂಡು ಶ್ರೀತಾ ಹೂಳು ಕುಶಾಲ್ ನೆಲ್ಯಾಡಿಯ ರಾಮರೇ ನಿಖಿಲು ಅಗಲ ಸಿಗ್ನಲ್ ಮುಲ್ಪ ಕೊರದು ಏರು ವಿನ್ಯಾಸದ ಕಡಪೋಡು ಕ್ಲೀನ್ ಆತ. ಇಡೀ ಕೂಟದಲ್ಲಿ ಬಹುಮಾನವನ್ನ ಈಗಲೇ ಕೊಡುವಂತ ವ್ಯವಸ್ಥೆ ಇದೆ. ಶ್ರೀಯುತ ಮಹೇಶ್. ಎಸ್. ಸ್ಪಾಟ್ ಅಲ್ಲಿ ವಿತರಿಸಲಾಗ್ತದೆ. ಎಸ್. ಒಂದು ಪಂದ್ಯಾಟದ ವಿನ್ನರ್ ಡಿಕ್ಲೇರ್ ಆದ ತಕ್ಷಣ ಬಹುಮಾನ ವಿತರಣೆ. ಅದರ ಮಟ್ಟಿಗೆ ಒಂದು ಇಡೀ ಕೂಟದ ಇತಿಹಾಸದಲ್ಲಿ ಪ್ರಪ್ರಥಮ ಬಾರಿಗೆ 191 ಇಂಡಿವಿಜುವಲ್ ಪದಕವನ್ನು ಕೊಡ್ತಾ ಇದೆ ಶಾಸ್ತಾರ ಫ್ರೆಂಡ್ಸ್. Very great.